ಬೈದಿನಂಚಿನ ರಡ್ಡು ಜನ ನಂದಳಿಕೆ ಕಮಲಾಭಿಮಾನಿಗಳಿಗೆ ಶ್ರೀಕಾಂತ ಭಟ್ರನ ಶ್ರೀಯುತ ಬಲದ ಮಲ್ಲ ರಶ್ಮಿ ಒಂಜನೇ ನಂಬರ್ ಶೆಟ್ಟಿ ದೇರ್ಲು. ಬೊಕ್ಕ ರಾಜೇಶ್ ನಂದಳಿಕೆ ಶೆಟ್ಟಿಗೆ ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ಉದಯ್ ಸೊಲ್ಮೆ 13ನೇ ಸಂದೇಶ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲದ ಬಲ್ಲಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂದನೇ ನಂಬರ್ ದರ್ಲೆಗೆ 11:49. ಖುಷಿ ಆತು, ನೊಂಜಿ ಚಪ್ಪಾಳೆ ಬಿಟ್ಲೇನ. ಅಂದು. ಒತ್ತಾಯ ದಾಲೇಜಿನೆಟ್ಟು ಒಂದನೇ ಬಹುಮಾನ ಪಡೆದ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂದನೇ ನಂಬರ್ ದರ್ಲೆನ ಗಿಡ ಇನಾರೆ ಬಂಬ್ರಾಣ ಬೈಲು ಒಂದಿ ಶೆಟ್ರೆ ಮೆರೆಗ್ಲೊಂದು ಚಪ್ಪಾಳೆ ಕೊರಲಿ. ಕೊರೋಡಿ. ಆ ಒಂಜಿ ರೂಪಾಯಿಲ ದೊಡ್ಡ ಇದ್ದಂದೆ ಹುಡುಗಿರೆ ಕೊರಂದೆ ಒಂಜಿ ಅಭಿನಂದನೆ ಸಲ್ಲಿಸವರ ಇಪ್ಪನ ಸುಲಭ ಸಾಧನ ಅಂದ್ ಪಂಡವು ಚಪ್ಪಾಳೆ. ಅಂದು. ಆ. ಅಂದು ನಂದಳಿಕ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಎರಡನೇ ನಂಬರ್ ದೇರ್ಲು ಪಡೂರ್ದ ಕರೆಕ್ಟ್. ರೆಡಿ ರತ್ನಾಕರ್, ಹಾ ಉಡಲಿ. ಬಲಿ ಮತ್ತೆ ಬೇರೆ ಬಲ್ಲ. ದಿನಕರ್ ಶೆಟ್ಟರ್ ಇವನಿ ಕಮಲಕೋಟಗ ಬೈದೇರಿ. 13ನೇ ವರ್ಷದ ಇವನಿ ಕಮಲಕೋಟಗ ಬತ್ತು ನಮ್ಮೊಟ್ಟಿಗೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರಿ. ಅರಿನ ನಂದಳಿಕೆ ಸಮಸ್ತ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಎರಡನೇ ನಂಬರ್ದ. ಆತ್ಮೀಯವಾದ ಸ್ವಾಗತ. ನಂದಳಿಕೆ ಶ್ರೀಕಾಂತ ಭಟ್ರ ರಣ್ಣ ನಂಬರ್ದ ಬಲ್ಲ ಮಲ್ಲರ್ಲು 13ನೇ ವರ್ಷದ ಓಡೂರು ಪಡೂರು ಜೋಡುಕರೆ ಕಮಲಗೂಡದ ಬಲ್ಲಮಲ್ಲ ವಿಭಾಗದ ರಡ್ಡನೇ ಬಹುಮಾನ 12:41. 12:41. ಚಿಣ್ಣರ ನಂದಳಿಕೆ ಲೋಕ ಶ್ರೀಕಾಂತ ಭಟ್ರನ ರಡ್ನೇ ನಂಬರ್ ದರ್ಲೇನ ರಡನೇ ಬಹುಮಾನದ ರಡ್ನೇ ನಂಬರ್ ದರ್ಲೇನ ಗಿಡ ಇನಾರೆ ಕಾವೂರು ದೋಟ ಸುದರ್ಶನ್. ಇನಿತ್ತ ಕೂಟದ ಇನಿತ್ತ ಕೂಟದ ಇದಮುಟದ ಟೈಮಿಂಗ್ಸ್ ಅತ್ಯಂತ ಕನಿಷ್ಠ ಸಮಯ ಅಂದ್ ಪಂಡ ಎಕಡೆ ಬತ್ತನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ ದರ್ಲೇನ 11:49. ಹೊರ ತಾಟಿ ಬೊಟ್ಲೆ. 125 ಮೀಟರ್ನ ಹ್ಮ್. 11.49 ಬಲ್ದ ನೇರ್ಲು ಐನ್ ಗಿಡ ಇನಾರ್ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರ್. ಹಾ.